ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲರ್ ಮಾತ್ರೆ ನಮಸ್ಕಾರ ಇನ್ನೊಂಜಿ ಬಂಗುಡೆ ಮಸಾಲೆ ಮಂತೊಂದುರ್ಲೆ ಎಂಕಲ ಚಾನಲ್ದ ಪುದರ್ ಚೇಂಜ್ ಆಂಡ್ ಮ್ಯಾಂಗ್ಳೂರ್ ಫುಡ್ ಅಶ್ವಿನಿ ಕಿಚನ್ ಅಂದು ಉಂಡು ನನ್ನ ಅವಿನ್ ಚೆಕ್ ಮನ್ಪುನಿಕುಲು ಹೊಸತ ಅದು ಪುದರ್ದಿಯ್ಯ ಮಾತೆಲ್ಲ ಪನದಿತ್ತೇರು ಪುದರ್ ಚೇಂಜ್ ಅನ್ಪೇದು ಅಂಚ ಚೇಂಜ್ ಮಂತೀನಿ ಯಾಕಲೆ ತಿಕ್ಕುಜಿಗೆ ಕೆಲವರು ಇದು ಓಕೆ ಎಣ್ಣೆ ಇತ್ತೆ ಈ ಮಣ್ಣದ ಬಾಜಂದಿತ್ತೆ ಈಗ ಒಂದು ಎಣ್ಣೆ ಪಾಡ್ದೆ ಇತ್ತೆ ಕರಿಬೇವು ಪಾಡ್ದು ಬೊಕ್ಕ ಗೂಗಲ್ ಚೆಕ್ ಮನ್ಪುಗೆ ಕೆಲ ಆಕಲೆ ತಿಕ್ಕುಜಿಗೆ ಐಕೋಸ್ಕರ ಅವು ಚೇಂಜ್ ಮಾಡ್ತೀನಿ ಮಸ್ತ್ ಜನ ಪನೊಂದಿಲ್ಲ ನಮ್ಮ ಇದೇ ಕಂಟೆಂಟ್ ಬರೋಪ್ಪೆ ನಮ್ಮ ಮುಲ್ತಾಪುಲು ಎಂಕಲ ಪರವಾಗಿ ಮಸ್ತ್ ಜನ ಪರಿಚಯ ತಗೊಳ್ಳಿಲ್ಲ ಆಕಲೆ ತಿಕ್ಕುಜಿ ಬನ್ನೊಂದಿಲ್ಲ ಈಗ ನಿಕ್ಲ ಪೂದರ್ ಚೇಂಜ್ ಮನ್ಪುಲೆ ಅಂಚೆ ಆಕ್ಲೆಗೋಸ್ಕರ ಚೇಂಜ್ ಮಾಡ್ತೀನಿ ಮಾತೆಲ್ಲ ಪನ್ಪೇರು ಕೆಲವು ಜನ ನೀರುಳ್ಳಿಲ್ಲ ಪಾಡ್ಗ ನೀರುಳ್ಳಿ ಚೂರು ಕೆಂಪಾರೆ ಉಪ್ಪು ಪಾಡ್ಗ ಮತ್ತು ಟೊಮೆಟೊ ಪಾಡ್ಗ ಟೊಮೆಟೊ ಸರಿ ಫ್ರೈ ಆಗೋದು ಒಂದು ಮುಂಚಿ ಬೊಕ್ಕ ಬೆಳ್ಳುಳ್ಳಿ ಟೊಮೆಟೊ ನೀರುಳ್ಳಿ ಒಂಚೂರು ಬೇಯ್ಪಾದ ಮಿಕ್ಸಿ ಒಂದು ಬೇತೆ ಡಿಫ್ರೆಂಟ್ ಅದು ಮಂತೀನಿ ನಾನು ನಮ್ಮೈತೆ ಮಿಕ್ ಪಾಡ್ಗ ಸರಿ ಫ್ರೈ ಆಗೋದಿಲ್ಲ ಒಂಚೂರು ಮಿಕ್ಸ್ ತರುತ್ತೆ ನೀರೆಲ್ಲ ಪಾಡಿಯೇ ಮತ್ತು ಸರಿ ಮಿಕ್ಸ್ ಮಾಡ್ತಗ ಈಗ ರುಚಿಗೆ ತಕ್ಕ ಉಪ್ಪೆಲ್ಲ ಪಾಡ್ಗ ಉಪ್ಪು ಒಂಚೂರು ನಮ್ಮ ಗ್ರೈಂಡ್ ಮಂತ್ನಾಗ ಪಾಡ್ದ ಇತ್ತಂಚೆ ಏತು ಬೊಡ ಆತು ಪಾಡ್ನ ಸರಿ ಒಂದು ಕುದ್ಯಾಡು ಗ್ರೇವಿಗೆ ಅವಾಡು ಇತ್ತಂದು ಮುಚ್ಚಳ ಮುಚ್ಚಿದ್ದು 5 ನಿಮಿಷ ಕುದ್ಯಾಡು ಇತ್ತೆ ಕೊದ್ದಿನ ತೂಕ ಕೊದ್ದಿ ಒಂದು ಬತ್ತಲು ಇತ್ತೆ ಅರ್ಧ ಲೀಟರ್ ಮೊಸರನ್ನು ಮಿಕ್ಸಿ ಪಾಡ್ದು ಅಂತ ಗ್ರೈಂಡ್ ಮಾಡ್ಕೊಡು ಅವೇನಿತ್ತೆ ಪಾಡ್ಗ ಸರಿ ಮಿಕ್ಸ್ ಮಾಡ್ಕೊಡುತ್ತೆ ಮತ್ತೆ ಸರಿ ಮಿಕ್ಸ್ ಮಾಡ್ತದ್ದು ಒಂಜಿ ಪಿರ 5 ನಿಮಿಷ ಕೊದ್ಯಾಡು ಮುಚ್ಚಳ ಮುಚ್ಚಿಗ ಇತ್ತೆ ಮುಚ್ಚಳದ ಸರಿ ಕೊದ್ದಿ ಇತ್ತೆ ಈ ಟೈಮ್ ಮೀನು ಪಾಡ್ಗ
ಸರಿ ನೀರು ಹಾಕ್ತಬಾರ್ದ ಇದೊಂಥರ ನೀರು ಹಾಕ್ತು ಮತ್ತೆ ಒಂಜಿ 5 ನಿಮಿಷ ಪಿರ ಕೊದ್ದಾಡು ಸರಿ ಮೀನುತ್ತೆ ಸರಿ ಒಯ್ಪೊಡಿತ ಮಸಾಲೆ ಪುರ ಮತ್ತೆ ಮುಚ್ಚಳ ಮುಚ್ಚಿಗ ಮತ್ತೆ ಮುಚ್ಚಳ ದೆಪ್ಪಗ ನಾವು ಸರಿ ಅದು ಕೊದ್ದಿಂಡು ಎಣ್ಣೆ ಮಿತ್ತು ಬರೋನುಂಡು ಹೊಸ ಒಂಜಿ ರೆಸಿಪಿ ಉಂಡು ಮಿಕ್ಲೋರ ಟ್ರೈ ಉಂಟು ತಾನೆ ಪಾಡೋಡು ನಿಜ್ಜಿ ಗ್ರೇವಿ ಇಪ್ಪುಂಡು ಓಕೆ ಫ್ರೆಂಡ್ಸ್ ಪಿಲೆ ಈ ರೆಸಿಪಿ ನಿಕ್ಲೆ ಇಷ್ಟ ಅಂಡ ಲೈಕ್ ಮನ್ಪ್ಲೆ ಶೇರ್ ಮನ್ಪ್ಲೆ ಕಮೆಂಟ್ ಮನ್ಪ್ಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ನನ್ನದು ಒಂದು ಎಡ್ಡೆ ರೆಸಿಪಿ ಬರ್ತೀನಿ ಫ್ರೆಂಡ್ಸ್ ಬಾಯ್ ಫ್ರೆಂಡ್ಸ್.